ಉಂದು ನಮ ಇಂಚ ಮಲ್ತ್‌ದ್ ಉಲಾಯಿ ಮುಖಗ್ ಇಂಚ ಒಂಜಿ ಗೆಂಟ್‌ದ ಲೆಕ್ಕ ಪಾಡೊಡು. ತೇಟ್ಲ ಕಟ್ಟು ದೀತೆ ಅಂಚನೆ ಬೋಲೆ ಚೂಲಿಗಿತ್ತುದು ನೀರುಡು ಪಾಡ್ದಿನ ಒಂಜಿ ಕುಕ್ಕು ಬೊಕ್ಕ ಪದೆಂಗಿ ಬೊದುಲ್ರೆ ದೀತೆ ಕೋಡೆ ಅವು ಬೊದುಲ್ದುಂಡಿನಿ ಅಂಚನೆ ನಾಲ್ ಅಂಬಡೆ. ಸಣ್ಣ ಕಡೆಗ. ಹಾಯ್ ಮತ್ತೆರೆಗ್ಲಾ ಹಾಯ್ ಪಂದಿನಿತ ವಿಡಿಯೋ ನೆನ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತುಪಿನಿಂದಂಡ ಸಬ್ಸ್ಕ್ರೈಬ್ ಮಲ್ಜಲ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಅಂಚ ಒಂಜಿ ಲೈಕ್ಲ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ತುದು ಸಪೋರ್ಟ್ಲ ಮಲ್ಪಲೆ. ಯಾನ್ ಇನಿ ಮಲ್ಪುನ ಒಂಜಿ ರೆಸಿಪಿ ದಾದ ಪಂಡ ಮಸ್ತ್ ಓಲ್ಡ್ ರೆಸಿಪಿ ಮಲ್ತೊಂದುಲ್ಲೆ ಯಾನ್. ನಿಕುಲೆಗ್ ಟೈಟಲ್ ತೂವನಾನೆ ಗೊತ್ತಿಪ್ಪು ಯಾನ್ ಏನ ರೆಸಿಪಿ ಮಲ್ತೊಂದುಲ್ಲೆ ಪಂದ್. ಕೆಲವೆರ್ ನೆಕ್ಕ್ ಚೇಟ್ಲಲ ಪನ್ಪೆರ್, ಕೆಲವೆರ್ ತೇಟ್ಲ ಪನ್ಪೆರ್. ಎಂಕುಲು ತೇಟ್ಲ ಪನ್ಪಿನ ನೆಕ್ಕ್. ತೇವು ಮಲ್ಪುನ ತೇಟ್ಲದ ರೆಸಿಪಿ ಮಸ್ತ್ ಓಲ್ಡ್ ರೆಸಿಪಿ. ಆ ರೆಸಿಪಿನ ಯಾನ್ ಇನಿ ಶೇರ್ ಮಲ್ತೊಂದುಲ್ಲೆ. ನಿಕುಲು ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕಲೆಗ್ಲ ವಿಡಿಯೋನ ಶೇರ್ ಮಲ್ಪಲೆ, ಮಸ್ತ್ ಕಡೆಕ್ ರೀಚ್ ಆವಡ್. ಮಸ್ತ್ ಇತ್ತೆದ ಜನ್ರೇಷನ್ ದಗಲೆಗ್ ಗೊತ್ತಾಂತಿನಗಲೆಗ್ಲ ಒಂದು ಈ ರೆಸಿಪಿ ದಾದ ಪಂದ್, ನಮನ ದುಂಬುದ ಪಿರಾಕ್‌ದ ರೆಸಿಪಿ ದಾದ ಪಂದ್ ಗೊತ್ತಾಡ್. ಅಂಚ ಪನೊಂದು ಇನಿತ ವಿಡಿಯೋನ ಯಾನ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ತೇಟ್ಲ ಮಲ್ಪುನ ದುಂಬುನಾನಿ ತೇವುನು ಕೊಯ್ದಿವೊಡು. ನೆಟೆ ರಾಶಿ ತೇವು ಉಂಡು ತೂಲೆ. ನೆಟ್ಟೆ ಯಾನ್ ಒಂತೆ ತೇವುನು ಕೊಯ್ಪೆ. ತೇವು ಕೊಯ್ದು ಪಸೊಂಬತ್ತೆ ಇನಿ ಕಂತ್ ದೀದ್ ನನ ಎಲ್ಲೆ ಉಂದೆತ ತೇಟ್ಲ ಮಲ್ಪರೆಗ್. ನೀರ್‌ಗ್ ಕೋಡೆ ಕೊಯ್ಯೊಂದು ಬೈದಿನ ತೇವುನು ಪಾಡೊಂದುಲ್ಲೆ ಯಾನ್. ತೇವು ಪಾಡ್ದು ಲಾಯ್ಕ್ ಮಲ್ತ್ ಲುಂಬುವೆ ಯಾನ್ ಸುರುಟು. ತೇವು ಏಪಲ ದುಂಬುನಾನಿ ಕೊಯ್ಕನೊಡತ ತೇವು ಬಾಡ್ದಿಪ್ಪೊಡು. ಸೊ ಉಂದು ತೇವುಲ ಬಾಡ್ದುಂಡು ತೂಲೆ. ನೆನ್ ಲಾಯ್ಕ್ ಮಲ್ತ್ ಲುಂಬುವೆ ಯಾನ್ ಫಸ್ಟ್‌ಡ್. ತೇವುನು ಲುಂಬುದು ದೀಯೆ. ಇತ್ತೆ ನೆತ್ತ ತೇಟ್ಲ ಕಟ್ಟುಗ ನಮ. ಇತ್ತೆ ನಮ ತೇಟ್ಲ ಕಟ್ಟುಗ. ತೇವುದ ಇರೆಗ್ ತೂಂದತೆ ನೆನ್ ಉಂದು ಬಾಡ್ದಿಪ್ಪೊಡು. ಇಂಚ ಮಡ್ಪೊಡು ನಮ ಪಜೆ ಇಂಚ ಮಡ್ಪುವ. ಮಲ್ಲ ಇರೆ ಆಂಡ ಡಬಲ್‌ಡ್ ಮಡ್ಪೊಲಿ ಉಂದು ಕಿನ್ಯ ಇರೆ. ಸೊ ಪೂರ ಮಡ್ತ್ಂಡ ನಮಕ್ ಲಾಯ್ಕ್ ಆಪುಂಡು ಕಟ್ರೆಗ್. ಉಂದತೆ ಉಂದು ನಮ ಇಂಚ ಮಲ್ತ್‌ದ್ ಉಲಾಯಿ ಮುಖಗ್ ಇಂಚ ಒಂಜಿ ಗೆಂಟ್‌ದ ಲೆಕ್ಕ ಪಾಡೊಡು. ಪಾಡ್ಯತೆ ಪರಿಂಡ ಮಲ್ಲೆಜ್ಜಿ. ಉಂದು ಎಕ್ಸ್ಟ್ರಾ ಒರಿದಿನಿ ಎನ್ನ. ಇಂಚ ಮಡ್ತ್ ಮಡ್ತ್‌ದ್ ಇತ್ತೆ ಉಲಾಯಿ ಇಂಚ ಸರಿಟ್ ತಿಕ್ಕ ದೀವೊಡು. ಎಂಕುಲು ಇಂಚ ತೇಟ್ಲ ಕಟ್ಟುನು ವಿಧ ವಿಧಟ್ ಬೇತೆ ಬೇತೆ ತರಟ್ಲ ಕಟ್ಟುವೆರ್. ಅಂಚ ನಿಕಲ್ನ ಊರುಡು ಎಂಚ ಕಟ್ಟುವೆರ್ ಅಂಚ ಕಟ್ಟುಲೆ. ಇಜ್ಜಂಡ ದಾಲ ಗೊತ್ತಿಜ್ಜಿಂದಾಂಡ ಒಂಜಿ ವೇಳೆ ಆಯಿಜಿ ಇಂದಾಂಡ ಕಟ್ರೆಗ್ ಇಂಚಿನ ಫೋಲ್ಡ್ ಮಲ್ಪುವತೆ. ಫೋಲ್ಡ್ ಆಂಡ್‌ದೆ. ಕಟ್ಟಿಯರತೆ ದಾಯೆ ತುಂಡಾಪು ಮಸ್ತ್ ಲತ್ತ್ ತೇವತ್ತೆ ತುಂಡಾಪುಂಡು. ಬಾಡ್ದಿನ ಕಮ್ಮಿ ಆತುಂಡ ದಾನೆ. ಯಾನ್ ಕೋಡೆ ಬಯ್ಯಾಡ್ ಕೊಯ್ದು ಕಂತಿದ್ದೀನಿ. ಸರಿ ಈತ್ಲ ಮಲ್ಪ್ ಮಲ್ತರಡಲ ಆಪುಂಡು ನಿಕ್ಲೆಗ್ ಗೊತ್ತಿಜ್ಜಿಡ ಉಂದೆನ್ ಕುಡ ಫೋಲ್ಡ್ ಮಲ್ಪರೆ ಆಯಿಜಿಂದಾಂಡ. ಇಂಚ ತೇಟ್ಲ ಕಟ್ಟುನು. ಒರಿದಿನ ಕಟ್ಟುಗ. ಎಂಕ್ ಕೈಟ್ ಸರಿಟ್ ಇಂಚ ಇಂಚ ಮಲ್ತ್‌ದ್ ಆಪುಜಿ ಎಂಕ್. ಯಾನ್ ಈ ತರಟೆ ಕಟ್ಟುನು. ಎನ್ನ ಮಾಮಿ ಗೊತ್ತಿಪ್ಪು. ಆರ್ ಇಜ್ಜೆರ್ ನೆಟೆ. ಎನ್ನ ಬೇತೆ ಬೇಲೆಡ್ ಉಲ್ಲೆರ್. ಅಂಚಾದ್ ಯಾನ್ ಇಂಚ ಕಟ್ಟುವೆ. ತೂಲೆ ತೇಟ್ಲ ಕಟ್ಟುದಾಂಡ್. ನನ ಏನ ಪೂರ ಬೇತೆ ಗೆತೊಂದೆ ಪಂದ್ ತೋಜಾವೆ ನಿಕ್ಲೆಗ್. ತೇಟ್ಲ ಕಟ್ಟು ದೀತೆ ಅಂಚನೆ ಬೋಲೆ ಚೂಲಿಗಿತ್ತುದು. ನೀರುಡು ಪಾಡ್ದಿನ ಒಂಜಿ ಕುಕ್ಕು ಬೊಕ ಪದೆಂಗಿ ಬೊದುಲ್ರೆ ದೀತೆ ಕೋಡೆ ಅವು ಬೊದುಲ್ದುಂಡಿನಿ ಅಂಚನೆ ನಾಲ್ ಅಂಬಡೆ. ಈತ್ ಐಟಮ್ ಬೆಯ್ಯರೆ ಬೋಡು ಅಂಬಡೆನ್ ಸರಿ ಗುದ್ದುಗನ ದಿಕ್ಕೆಲ್ಗ್ ಬಿಸಲೆ ದೀತಿನೈಕ್ ಪದೆಂಗಿ ಪಾಡುವೆ. ಐಟ್ ಬೊಕ್ಕ ಲುಂಬು ದೀತಿನ ಬೋಲೆನ್ ಪಾಡುವೆ. ಗುದ್ದುದಿನ ಅಂಬಡೆ ಪಾಡುವೆ. ಬೊಕ್ಕ ಉಂದು ಕುಕ್ಕು ಒಂಜಿ ಗೆತೊಂದೆತೆ ಅವೆನ್ನ ಪಾಡುವೆ ಇಂಚ ಮಲ್ತುದು. ಇತ್ತೆ ನೀರ್ ಪಾಡೊಂದುಲ್ಲೆ. ಪಾಡ್ದ್ ಬೆಯ್ಯರೆ ಬುಡ್ಕ ಉಂದೆನ್ ತೂ ಮನ್ಪುವೆ ಇತ್ತೆ. ಕೈಪು ಬೆಯ್ಯರೆಗ್ ದೀಯೆ ಮಸ್ತ್ ಪುಗೆ ಪುಗೆ ಉಂಡು ದಾಯೆ ಪಂಡ ಇನಿ ಬರ್ಸ ಮುಗಲ್ ಉಂಡು ಪುಗೆ ಮಸ್ತ್ ಪಿದಯಿ ಪೋಪುಜಿ ಅಂಚಾದ್ ಅಂಚ ನಿಕ್ಲೆಗ್ ಪುಗೆ ಪುಗೆ ತೋಜಿದಿಪ್ಪು. ಇತ್ತೆ ಒಂಜಿ ಸಿಕ್ಕೆ ಬರಡ್ ಐಟೆಡ್ ಬೊಕ್ಕ ನೆಕ್ಕ್ ಉಪ್ಪು ಪಾಡುವೆ. ಒಂಜಿ ಸಿಕ್ಕೆ ಬೈದುಂಡು ನೆಕ್ಕ್ ಯಾನ್ ರುಚಿಗ್ ಏತ್ ಬೋಡು ಆತ್ ಉಪ್ಪು ಪಾಡೊಂದುಲ್ಲೆ. ಉಂದು ಬೆಯ್ಯೊಂದು ಇಪ್ಪಡ್ ಯಾನ್ ಸಾಮಾನ್ ಪೊತ್ತುದಿತ್ತೆ ಕಡೆರೆಗ್ ರೆಡಿ ಮಲ್ಪುವೆ. ಚೂರು ಎಣ್ಣೆ ಪಾಡೊಂಡೆ ತಾರೆದ ಎಣ್ಣೆ. ಇತ್ತೆ ಯಾನ್ ಒಂಜಿ ಸ್ಪೂನ್ ದಾತ್ ಉರ್ದ ಬೇಳೆ ಒಂಚೂರು ಮೆತ್ತೆ ಕಮ್ಮೆನೆಗ್ ಬೋಡಿತ್ತಿನಾತ್. ಫಸ್ಟ್ ಉಂದೆನ್ ಸ್ಲೋ ಫ್ಲೇಮ್ ಡ್ ಯಾನ್ ಫ್ರೈ ಮಲ್ತೊನುವೆ. ಒಂಜಿ ರಡ್ಡ್ ಬೇರ್ ಸೊಪ್ಪು ಪಾಡುವೆ ನೆಕ್ಕ್. ಇತ್ತೆ ಉಂದು ಕಾಯೊಂದು ಬತ್ತುಂಡತೆ ಇತ್ತೆ ನೆಕ್ಕ್ ಎನ್ನಡ ಕೊತ್ತಂಬರಿ ಪೊತ್ತಿ ಇತ್ತಿನ ಚೂರು ಬೆಚ್ಚ ಪುಟ್ಟರೆಗದಕ ಕೊತ್ತಂಬರಿಲ ಬೊಕ್ಕ ಒಂತೆ ಜೀರಿಗೆಲ ಪಾಡುವೆ ನೆಕ್ಕ್. ಫ್ಲೇಮ್ ಒಂತೆ ಸ್ಲೋ ದೀಲೆ. ಇತ್ತೆ ಉಂದು ಪೊತ್ತುದಾಂಡ್ ಉಂದೆನ್ ಯಾನ್ ಒಂಜಿ ಬಟ್ಟಲ್ಗ್ ಪಾಡುವೆ. ಇತ್ತೆ ಅವ್ವೇ ಬಣ್ಣಲೆಗ್ ಖಾರೊಗು ಏತ್ ಬೋಡು ಆತ್ ಮುಂಚಿ ಪಾಡೊನುವೆ. ಬೊಕ್ಕ ಒಂಜಿ ಒಂಚೂರು ಎಣ್ಣೆ ಪಾಡುವೆ. ಉಂದೆನ್ ಪೊತ್ತುಗ. ಮುಂಚಿಲ ಕಾಯಿಂಡ್ ಉಂದೆನ್ ಅವ್ವೇ ಬಟ್ಟಲ್ಗ್ ಪಾಡುವೆ ಯಾನ್. ಸಾಮಾನ್ ಪೂರ ಪೊತ್ತು ದೀಯೆತೆ ಐಕ್ ಒಂತೆ ಮಂಜೊಲ್ ಪಾಡುವೆ ಯಾನ್. ಉಂದೆನ್ ಕಲ್ಲುಗ್ ಪಾಡ್ದ್ ಕಡೆಗ. ಇತ್ತೆ ಉಂದು ಸಾಮಾನ್ ಪೂರ ಉಂಡತೆ ಕಲ್ಲುಗ್ ಪಾಡುವೆ ಕಲ್ಲ್ ದೆಕ್ಕುದೆ ಯಾನ್ ಸುರುಟೆ. ಎಣ್ಣೆಗ್ ಬೆಳ್ಳುಳ್ಳಿ ಆಡ್ ನೀರುಳ್ಳಿ ಆಡ್ ಪಾಡೊಂದಿಜ್ಜಿ ದಾಯೆ ಪಂಡ ಒಂತೆ ಕೊದ್ದೆಲ್ ಟೈಪ್ ಮನ್ಪುಗ ಪಂದ್ ಅಂಚಾದ್ ಉರ್ದ ಬೇಳೆ ಬೊಕ್ಕ ಮೆತ್ತೆ ಪಾಡ್ದ್ ಕೊರ್ತಿನ ಉಂದು ಉಂದೆನ್ ಇತ್ತೆ ಸಣ್ಣ ಕಡೆಗ. ನಮ ತೇಟ್ಲ ಮಲ್ಪನಗ ಪದೆಂಗಿ ತೌತೆ ಪೂರ ಪಾಡುವ ದಾಯೆ ಪಂಡ ಒಂತೆ ತೇವು ಉಷ್ಣ ಇಪ್ಪುಂಡತೆ ಐಕೋಸ್ಕರ ತೌತೆ ಪದೆಂಗಿ ಪಾಡ್ಂಡ ಆತ್ ಉಷ್ಣ ಆಪುಜಿ ಬಾಯಿಗ್ಲ ಬೊಕ ರುಚಿ ಆಪುಂಡು ಅಂಚ ಪನೊಂದು ಯಾನ್ಲ ಇನಿ ಒಂತೆ ಪದೆಂಗಿ ಪಾಡ್ಯೆ ತೌತೆ ಇತ್ತಿಜಿ ಎನಡ ಅಂಚ ಪದೆಂಗಿ ಪಾಡ್ದ್ ಇನಿ ತೇಟ್ಲದ ಕೈಪು ಮಲ್ಪುಗ ಪಂದ್ ಪದೆಂಗಿನ್ ಬೆಯ್ಯರೆ ದೀತೆ ಇತ್ತೆ ಉಂದು ಕಡೆದ್ ಸಣ್ಣ ಆವಡ್. ಅರೇಪು ಸಣ್ಣ ಆಂಡ್ ಸಣ್ಣ ಆಯಿನ ಅರೇಪುನು ಯಾನ್ ಇತ್ತೆ ಗೆಪ್ಪುವೆ ಯಾನ್ ಬಿಸಲೆಗ್ ಗೆಪ್ಪುವೆ ಬಿಸಲೆ ಬೆಯ್ತ್ಂಡ ಅವೆನ್ ಗೆಪ್ಪುವೆ ಅರೇಪು ಪಾಡ್ದ್ ಯಾನ್ ಬೊಕ್ಕ ತೇಟ್ಲ ಪಾಡ್ನು ತೇವುನ್ ಪಾಡ್ನು ಅಂಚಾದ್ ಫಸ್ಟ್ ಅರೇಪು ಕೊದ್ಯೊಂದಿಪ್ಪನಗ ಯಾನ್ ಅವೆನ್ ಪಾಡ್ನು ಅಂಚಾದ್ ಉಂದು ಪದೆಂಗಿ ಬೋಲೆ ಪೂರ ಬೆಯ್ದ್ಂಡ್ ಇತ್ತೆ ಅವೇ ಬಿಸಲೆಗ್ ಯಾನ್ ಉಂದು ಅರೇಪುನ್ ಗೆಪ್ಪುವೆ ಫಸ್ಟ್ ಅರೇಪು ಗೆಪ್ಪುಗ ನಮ. ಹದ ಮಲ್ತೆ ದಿಕ್ಕೆಲ್ ಕೊನು ದೀಪೆ. ದಿಕ್ಕೆಲ್ ದೀಯೆ. ಇತ್ತೆ ಬಾಯಿ ಮುಚ್ಚಿದ್ ಕೊದ್ದೆರೆ ಬುಡ್ಪೆ. ಕೊದ್ಯೊಂದು ಬನ್ನಗ ಯಾನ್ ಅವು ತೇವೊಂದು ಪಾಡುವೆ. ಇತ್ತೆ ಹದೋಟು ಕುದಿ ಬರೊಂದುಂಡು ತುಲೆ. ಇತ್ತೆ ಯಾನ್ ಉಂದು ತೇಟ್ಲನ್ ಪಾಡುವೆ. ಉಂದು ಬೇಗನೆ ಪಾಂಡ ಕಲಡ್ದು ಪೋಪುಂಡು, ಐಕೋಸ್ಕರ ಒಂತೆ ಲೇಟ್ ಪಾಡ್ನು. ಸರಿ ಕುದಿ ಬರಡುಂದು. ಒಂದು ಅರೆಪುಗ್ ಮಿಕ್ಸ್ ಆರೆ ಒಂಚೂರು ಇಂಚ ತಿರ್ಗಾವೆ. ಬೊಕ ಬಾಯಿ ಮುಚ್ಚಿದ್ ದೀಪೆ. ಅಡಿಗೆ ಕುದ್ದಿ ಉಂಡವು. ಯಾನ್ ಉಂಡೆ ನೆಕ್ಕ್ ಚೂರು ಬೆಲ್ಲ ಪಾಡೊಂದುಲ್ಲೆ. ಉಂದು ನಿಕಲೆಗ್ ಇಷ್ಟ ಇತ್ತ್ಂಡ ಪಾಡೊಲಿ. ಯಾನ್ ಕೊದ್ದೆಲ್ದಂಚ ಮಲ್ತೊಂದುಲ್ಲೆ ಅಂಚದ್ ಟೇಸ್ಟ್. ಐಕ್ ಒಂಚೂರು ಬೆಲ್ಲಲ ಪಾಡೊಡು. ದಾಯೆ ಪಂಡ ನಮ ಪುಲಿಲ ಪಾಡ್ದ. ಪುಲಿ ಬೆಲ್ಲ ಒಟ್ಟಾದ್ ಉರ್ದೆಬೇಳೆ ಪೂರ ಪಾಡ್ದಿನ ರುಚಿ ಮಸ್ತ್ ಶೋಕ್ ಬರ್ಪುಂಡು. ಐಕೋಸ್ಕರ ಬೆಲ್ಲ ಪಾಡೊಂಡೆ ಯಾನ್. ನಿಕಲೆಗ್ ಇಷ್ಟ ಇಜ್ಜಿಂಡ ಬೆಲ್ಲ ಪಾಡಂದೆ ಕುಲ್ಲೊಲಿ. ಸರಿ ಕುದಿ ಬರಡುಂದು. ಕೈಪು ಕುದಿ ಬರೊಂದುಂಡು. ಅವು ಪುಗೆ ಬರ್ಪಿನೆಟ್ಟ ಅಸಲ್ ನಿಕಲೆಗ್ ಸರಿ ಕ್ಲಿಯರ್ ಆದ್ ತೋಜುಜ ದಾನೆ. ಎಂಕ್ ಅಂಚ ತೋಜೊಂದುಂಡು. ಅಂಚದ್ ಕೈಪು ಕುದಿ ಬತ್ತುಂಡು. ಇತ್ತೆ ಕುದಿ ಬತ್ತಿನೆನ್ ಜಾವದ್ ತಿರ್ತ್ ದೀಕ. ಐಟುರ್ದು ಬೊಕ್ಕ ಯಾನ್ ನೆಕ್ಕ್ ಒಂಜಿ ಒಗ್ಗರಣೆ ರೆಡಿ ಮಲ್ಪುವೆ. ಒಗ್ಗರಣೆ ಒಂಜಿ ರೆಡಿ ಮಲ್ಪುಗ ಐಕ್. ಒಂತೆ ತಾರೆದೆಣ್ಣೆ ಪಾಡೊಂದೆ ಯಾನ್. ತಾರೆದೆಣ್ಣೆ ಬೆಚ್ಚ ಆವಡ್. ಸಾಸಿವೆ ಪಾಡ್ಗ. ಸಾಸಿವೆ ಒಂತೆ ಪುಡೊಂದು ಬನ್ನಗ ಉದ್ದಿಬೇಳೆ. ಐಟ್ ಬೊಕ್ಕ ಬೇಸೊಪ್ಪು ಒಂಜಿ ಬ್ಯಾಡಗಿ ಮುಂಚಿ ಒಗ್ಗರಣೆ ಕಾಯಡ್. ಒಗ್ಗರಣೆ ಕಾಯಿಂಡ್ ಕೈಪುಗು ಪಾಡ್ಗ. ಕೈಪು ರೆಡಿ ಆತುಂಡು. ತೇಟ್ಲದ ಕೈಪು ನಿಕಲೆ ಇಷ್ಟ ಆದಿಪ್ಪುಂದೆನ್ನುವ. ಇಷ್ಟ ಆಂಡ ಒಂಚಿ ಲೈಕ್ ಮಲ್ಪರೆ ಮಾತ್ರ ಮದೆ ಪೊರ್ಚಿ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲದಂದಾಂಡ ಸಬ್ಸ್ಕ್ರೈಬ್ ಲಾ ಸಪೋರ್ಟ್ ಲಾ ಆಯ್ನಾತ್ ವಿಡಿಯೋನು ಉಂದು ನಮನ ಓಲ್ಡ್ ರೆಸಿಪಿ ಆಯ್ನಾತ್ ವಿಡಿಯೋನು ಶೇರ್ ಲ ಮಲ್ಪುಲೆ ಪಂದ್ ಇಂತ ವಿಡಿಯೋ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. Okay bye.